ಭಾಗವತಂ ಕ್ಲಾಸ್ ಬತ್ತನಂಚಿ ನಮಾತ ಭಗವದ್ ಭಕ್ತರಿಗ್ಲ ಹರೇ ಕೃಷ್ಣವೇ ಅಂಚದೇನಿತ ಭಾಗವತಂ ಕ್ಲಾಸ್ ನಮ್ಮ ಪ್ರಾರ್ಥನೆದೊಟ್ಟಿಗೆ ಸ್ಟಾರ್ಟ್ ಮನ್ಪುಗ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ನಾರಾಯಣಂ ನಮಸ್ಕೃತ್ಯಂ ನರಂ ಚೈವ ನರೋತ್ತಮಂ ನರಂ ಚೈವ ನರೋತ್ತಮಂ ದೇವಿಂ ಸರಸ್ವತೀಂ ವ್ಯಾಸಂ ದೇವೀಂ ಸರಸ್ವತಿಂ ವ್ಯಾಸಂ ತತೋ ತತೋ ಜಯಮುದೀರಯೇ. ನಷ್ಟಪ್ರಾಯೇಷ ಭದ್ರೇಷು ನರಪ್ರಾಯೇಷು ಭದ್ರೇಷು ನಿತ್ಯಂ ಭಾಗವತ ಸೇವಯ. ನಿತ್ಯಂ ಭಾಗವತ ಸೇವೆಯಾ. ಭಗವತಿ ಶ್ಲೋಕೆ ಭಗವತಿ ಉತ್ತಮ ಶ್ಲೋಕೆ ಹರೇ ಕೃಷ್ಣವೇ ಹರೇ ಕೃಷ್ಣ ಮಾತೆರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣವೇ ಅಂಚದ 18ಮ ಮಹಾಪುರಾಣದ ಸರ್ವಶ್ರೇಷ್ಠವಾಯಿನ ಪುರಾಣ ಪಂಡ ಶ್ರೀಮದ್ ಭಾಗವತಂ ಅಂಚದ ಐತ ವಿಷಯನ ನಮ್ಮ ಕಲ್ತೊಂದುಲ್ಲ ಪಂಡ ಮಸ್ತ್ ರಹಸ್ಯವಾಯಿನ ಪಂಡ ಈ ಕಪಿಲ ಸಾಂಖ್ಯ ಅದೇ ಅಂಜದ ಭಾಗವತಮು ಮಸ್ತ್ ಹೈ ಲೆವೆಲ್ದ ಜ್ಞಾನ ನಮಕ್ ಕೊರ್ಪುಂಡು ಪಂಡಂದು ಪುರ ಉಪ್ಪುನೆ ನಮ್ಮ ಶುದ್ಧೀಕರಣಗೋಸ್ಕರ ಅಂಚದೇರು ಭಾಗವತಕ್ಕೆ ಏನ್ವರಿಗೆ ಅಕ್ಲು ಪೂರ ದುರ್ಗುಣರ್ದು ಬಿಡುಗಡೆ ಆಪರಿಗೆ ಪಂಡ ಅಕ್ಲು ಎಂಚಾಪೆರ ಪರಮಹಂಸ ಅವೇ ಪರಮಹಂಸದೆಲಕ ಆಪೇರಿಗೆ ಪಂಡ ಏರಾತು ಶ್ರದ್ಧಾ ಭಕ್ತಿಡು ಭಾಗವತನ್ ಶ್ರವಣ ಮನ್ಪೇರು ತೆರಿಯೋನೆರೆ ಪ್ರಯತ್ನ ಮನ್ಪೇರು ಅಂಚಿನ ಶ್ರೇಷ್ಠವಾಯಿನ ಗ್ರಂಥ ಪಂಡ ಶ್ರೀಮದ್ ಭಾಗವತಂ ಪಂಡ ಪುದರ್ ಪನ್ಪುನಂಚಿನೆ ಭಗವಂತಗೆ ಸಂಬಂಧಪಟ್ಟನ ಗ್ರಂಥ ಶ್ರೀಮದ್ ಭಾಗವತಂ. ಭಗವಂತನ ವಿಚಾರನ ಬಾರಿ ಪೊರ್ಲಾದ ತೆರಿಪಾದ ಕೊರ್ಪುನ ಗ್ರಂಥ ಶ್ರೀಮದ್ ಭಾಗವತಂ ಐಕೆ ನು ಸ್ಟಾರ್ಟಾಪ್ನೆ ಜನ್ಮಾದ್ಯಸ್ಯ ಯತಃ ಸೃಷ್ಟಿ ಸ್ಥಿತಿ ಲಯ ನೀಕ್ ಪೂರೆಕ್ಲ ಕಾರಣ ಆಯ್ನ ರೇರು ಓಂ ನಮೋ ಭಗವತೆ ವಾಸುದೇವಾಯ. ಅದೇ ಆ ವಾಸುದೇವ ಕೃಷ್ಣ ಭಗವಂತ ಅಂಚದ ಐಟಿ 25ನೇ ಅಧ್ಯಾಯದ ಬತ್ತನ 33ನೇ ಅಧ್ಯಾಯ ಮುಟ್ಟ ನು ಫುಲ್ಲು ಸಾಂಖ್ಯ ಅದೇ ಕಪಿಲ ಸಾಂಖ್ಯ ಕಪಿಲ ಭಗವಂತನ ಉಪದೇಶ ಭಾರಿ ಪೊರ್ಲುದ ಉಪದೇಶ ಅದೇ ಅದನ್ನು ಮಸ್ತ್ ವಿಷಯನ ಕಲ್ತೊಂದುಲ್ಲ ನೆಟ್ಟು ಏತೇತ ರಹಸ್ಯವಾಯಿನ ವಿಷಯ ತೆರಿಪಾ ಒಂದುಲ್ಲ ರಂಚದಿತ್ತೆ ಈ ನಮ್ಮ 3ನೇ ಸ್ಕಂದದ 27ನೇ ಅಧ್ಯಾಯಡುಲ್ಲ ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿನ ತೆರಿಯುನ ಬಗೆ ಅದೇ ನಾವು ಪೂರ ವಿಷಯ ಎಲ್ಲ ತೆರಿಯೋ ನೋಡಿ ಅದೇ ಅಂಚನೇ ಜೀವನ ನಮ್ಮ ಖುಷಿ ತುಪ್ಪ ಅಂಚದ ಐಟ್ ನಮ್ಮ ಕೆಲವು ವಿಷಯ ಕಲ್ದ ಅದೇ ಪಂಡ ನಮ್ಮ ಇಂಚ ಮುಲ್ಪ ಬದ್ಧ ಸ್ಥಿತಿ ಟುಲ್ಲ ಅದೇ ಮಾತೆಲ್ಲ ಬಂಧನಡುಲ್ಲೇರು ಪಂಡ ಬಂಧನ ಇಂಚಿನ ಪಂಡದು ಗೊತ್ತಾಯ್ಜಿನ ಸರಿಯಾದ ಬಂಧನದ ಪಿದೆ ಬರ್ರೆ ಅಪ್ಪುಜಿ ಯಾಕೆ ತೆರಿಯೋಡು ಪನ್ಪನೆ ಅದೇ ನಮ್ಮ ಇಂಚ ಬಂಧನಡು ಬೂರ್ದ ಅದೇ ಗುಣ ಭಗವಂತ ಗೀತಡ್ಲ ಪನ್ಪೇರು ಎತ್ತು ಪೊರ್ಲು ಪನ್ಪೇರ್ ಪಂಡ 14ನೇ ಅಧ್ಯಾಯದ 5ನೇ ಶ್ಲೋಕಾಡು ಭಗವಂತ ಪನ್ಪೇರು ನಮಾತೆಲ್ಲ ಶಾಶ್ವತವಾಯಿನಕ್ಲಿಗೆ ಸತ್ವಂ ಪ್ರಜಸ್ತಮ ಇತಿ ಗುಣ
ಪ್ರಕೃತಿ ಸಂಭವ ನಿಬಧ್ನಂತಿ ಮಹಾಬಾಹೋ ದೇಹೇ ದೇಹಿನಂ ಅವ್ಯಯಂ. ಶಾಶ್ವತವಾಯಿನ ಜೀವಾತ್ಮ ಈ ಭೌತಿಕ ಜಗತ್ತು ಬರ್ಪುಣು ಅಮ್ಮೂಜಿಗುಣತ ಬಂಧನಡು ಬೂರುಂಡು ಒಂದು ದೇವರ ಪನ್ಪೇರು ಭಗವದ್ಗೀತೆ ಅಂಚದು ಈ ಭಾಗವತ ಮತ್ತು ಈ ಸ್ಟಾರ್ಟಿಂಗ್ ಪಣ ನಿಯಂತ್ರಿತ ಸ್ಥಿತಿ ಟಿಪ್ಪುನ ಜೀವ ಅದೇ ನಮ್ಮ ನಿಯಂತ್ರಣ ಕಂಟ್ರೋಲ್ಡ್ ಇಲ್ಲ ಕಾಲ ಕರ್ಮ ಗುಣ ನೆತ ಪೂರ ವಶ ಅದು ಲಂಚದ ಐದು ಬೊಕ್ಕ ನಮ್ಮ ತುಯ ಯೋಗ ಅದೇ ಭಕ್ತಿ ಯೋಗದ ಇಂಚ ಮುಕ್ತಿ ಪಡೆಯುವನೇನ್ ಬೊಕ್ಕ ಆತ್ಮ ಬೊಕ್ಕ ಪರಮಾತ್ಮನ ತೀರ್ಮಾನ ಅದೇ ಐಲ್ನ ತುಯ ಐದು ಬೊಕ್ಕ ಭೌತಿಕ ಹುದಿಕೆ ಇಜ್ಜಂದನ ಆತ್ಮ ಲಾಸ್ಟ್ ಕ್ಲಾಸ್ ಡವೇ ಚರ್ಚೆ ಮಂತನೆ ಅದೇ ನಮಕ್ ಭೌತಿಕ ಹೊದಿಕೆ ಇಜ್ಜಿ ಅನಿತ್ತೆ ಮುಲ್ಪ ಹೊತ್ತು ಗುಣ ತಿಕ್ಕದು ಬುರ್ದ ಅದೇ ಪಣ ಮಿಸ್ ಐಡೆಂಟಿಫೈ ಮಂದ ನಮನ್ ಅದೇ ಯಾನ್ ಈ ಮೆಟೀರಿಯಲ್ ಪ್ರಾಡಕ್ಟ್ ಭಾಗವತಂ ಪನ್ಪುನಂಚನೆ ಪಣ ಜೀವಾತ್ಮ ಮೋಹಗ ಪೋತನ್ಗೆ ಯಯಾ ಸಮ್ಮೋಹಿತ ಜೀವ ಆತ್ಮಾನಾಂ ತ್ರಿಗುಣಾತ್ಮಕಂ ಪರೋಪಿ ಮನುತೆ ನರ್ತಂ ತತ್ಕೃತಂ ಚಾಪಿ ಪದ್ಯತೆ ಪಣ ಜೀವಾತ್ಮ ಮೂಜಿ ಗುಣಕ್ ಪರೆ ಆದಿತ್ತಲ್ಲ ಅದೇ ಮೂಜಿ ಗುಣತ್ತ ಪ್ರಭಾವದ ఆయన ఎంచేను ఈ భౌతిక ಪ್ರಾಡಕ್ಟ್ ಅಂಚೆ ಎನ್ನು ನೆಡ್ದವರ ಐ ದುಃಖನ ಅನುಭವಿಸವೆ ಕಾರಣಂ ಗುಣಸಂಗೋ ಅಸ್ಯ ಸದ್ ಅಸದ್ ಯೋನಿ ಜನ್ಮಶೋ ಈಗ ದುಂಬದ ಅಧ್ಯಾಯದಲ್ಲಿ ಈ ವಿಷಯ ಬತ್ತಿತ್ತನು ಗುಣತ್ತ ಸಹವಾಸರ್ದಾಯ್ ದುಃಖನ ಅನುಭವಿಸವೆ ಅಂಚದಿತ್ತೆ ನಮ್ಮ ತೂಪ ಐದು ಬೊಕ್ಕ ದೇವಹೂತಿ ಪ್ರಶ್ನೆ ಕೇಂದ್ರ ಕೂಡ ಅದೇ ದೇವಹೂತಿ ಕೂಡ ಪ್ರಶ್ನೆ ಕೇಂದ್ರ 17 17 14 ಇರುವ ಅಂಚದ ನಮ್ಮ 2 ಶ್ಲೋಕ ಇನ್ನಿತ ಕ್ಲಾಸ್ ಚರ್ಚೆ ಮನ್ಪುಗ ದಾದ ಪ್ರಶ್ನೆ ಕೇಂದ್ರ ಅಂಚದ ಭಾಗವತ ಬರ್ಪನ ಪ್ರಶ್ನೆ ಪೂರ ಮಸ್ತ್ ಮಹತ್ವಪೂರ್ಣವಾದ ಪ್ರಶ್ನೆ ಅಂಚದ ದಾದ ಪ್ರಶ್ನೆ ಕೇಂದ್ರ ನಮ್ಮ ತೋಕ ಅಂಚದ ಈ ಶ್ಲೋಕನ ಯಾನ ಮೂಜಿ ಸರಿ ಪನ್ಪವೆ ಬಂಡ ಒಂಜಿ ಶ್ಲೋಕ ಪನ್ಪುನೆಗ್ಲ ಆತ ಮಹಿಮೆ ಉಂಟು ಅವೇ ಅಂಚದ ಯಾಪಲ ನಮ್ಮ ಭಾಗವತನ ಇಂಚ ಮನ್ಪುಡಿಗೆ ಕೇನ್ನಗಲ ಪನ್ನಗಲ ಅದೇ ಚರ್ಚೆ ಮನ್ಪುನಾಗ ಶ್ರದ್ಧೆ ಬೋಡ್ ನಮಕ್ ಅದೇ ಶ್ರದ್ಧೆ ಇತ್ತನಕ್ಲಿಗೆ ದೇವರನ ಜ್ಞಾನ ಪ್ರಾಪ್ತಿ ಆಪುನೆ ಜ್ಞಾನ ಪ್ರಾಪ್ತಿ ಆಣ ಅಕ್ಲ ಅಂತಃಕರಣ ಶುದ್ಧಿ ಆಪುಂಡು ಅದೇ ಜ್ಞಾನ ಹೃದಯನ ಪ್ರವೇಶ ಮನ್ಪೋಡು ಅದೇ ಹೆಡ್ ವೆಯ್ಟ್ ಆರಬಲ್ಲಿ ಅದೇ ಅದೇ ತರೆಗೆ ಬರ್ತಾರೆ ಬಲ್ಲಿ ಅದೇ ಯಾನ ತೆರಿ ಉಂಡೆ ಯಾನ ಮಲ್ಲ ಜನ ಏನ್ ಅದೇ ಅವು ಅಹಂಕಾರ ಅಂಚಾರೆ ಬಲ್ಲಿಗೆ ಅಂಚ ನಮ್ಮ ಹೃದಯನ ಪ್ರವೇಶಂ ಅಂತ ಅವು ನಮ್ಮನ್ನು ಶುದ್ಧ ಮನ್ಪೊಡಿಗೆ ಅಂಚಿನ ಒಂಜಿ ಜ್ಞಾನ ಈ ಶ್ರೀಮದ್ ಭಾಗವತಂ ಉಂಡು ಏನ್ ಪನ್ಪೆಲ್ಲ ಭಾಗವತಂ ನೇರು ಕೇನರು ಅಕ್ಲು ಭಗವಂತನ ಶುದ್ಧ ಭಕ್ತಿನ ಪ್ರಾಪ್ತಿ ಮನ್ಪೆರು ಪಂಡ ಸಂಪ್ರದಾಯಡ್ ಕೇನ್ ಅಕ್ಲು ಅವೇ ಅಂಚದ ದೇವಹೂತಿ ಇತ್ತದಾದ ಪ್ರಶ್ನೆ ಕೇನ್ವೇರಂದು ನಮ್ಮ ಮುಲ್ಪ ತೆರಿಯೋನೇರೆ ಪ್ರಯತ್ನ ಮನ್ಪುಗ ಮೂಜಿ ಸರಿ ಶ್ಲೋಕ ಪನ್ಪ ಫಸ್ಟ್ ಮಾತಿರ್ಲ ಕೇನ್ಲೆ ಬೊಕ್ಕ ಮಾತಿರ್ಲ ಈ ಶ್ಲೋಕನ ರಿಪೀಟ್ ಮನ್ಪಡವೆ ದೇವಹೂತಿ ಚ ಚಂಪಿ ಕರ್ಹಿ ಶಯತ್ ಚ ನಿತ್ಯತ್ವಂ ಅನಯೋ ದೇವ ಚ ಚ ನಿತ್ಯ ಮಾತೆಲ್ಲ ಧ್ಯಾನ್ ಕೊರು ಕೇಳಿ ಬೊಕ ಮಾತೆಲ್ಲ ಪಲ್ಲೆ ದಾಯಪಂಡ ಇದೇನ್ ಸ್ಕಂದ ಪುರಾಣ ಪಂತರು ಏರಿಗೆ ಶ್ರದ್ಧೆಡು ಪಣ ಭಾಗವತ ಮಹಾತ್ಮೆ ಬರ್ಪುಣು ಬೇದ ಬೇದ ಪುರಾಣ ಬರ್ಪುಣು ಸ್ಕಂದ ಪುರಾಣ 4 ಅಧ್ಯಾಯ ಪಂತರು ಬೊಕ್ಕಲ ಉಂಡು ಒಂಜಿ ಜಾಗೆಡು ಸಪ್ರೇಟ್ ಆದು ಭಾಗವತ ಮಹಾತ್ಮೆ ಪಂಡದೆ 4 ಅಧ್ಯಾಯ ಉಂಡು ಅಂಚದ ಐಟು ಒಂಜಿ ಜಾಗೆಡು ಈ ವಿಷಯ ಬರ್ಪುಣು ಪಂಡ ಏರು ಭಾಗವತದ ಒಂಜಿ ಶ್ಲೋಕಲ್ನಾಗೆ ಒಂಜಿ ಕಾಲು ಅರ್ಧ ಒಂಜಿ ಪದಾಲ್ನ ಪನ್ಪೇರು ಶ್ರದ್ಧಾ ಭಕ್ತಿಡೇರ್ ಪಠನ ಮನ್ಪೇರಿಗೆ ಕೇನುವರಿಗೆ ಅಕ್ಲು
ಅಕ್ಕನ ಪೊಪ್ಪನ ಕುಲನು ಅಮ್ಮನ ಕುಲಾಲ್ ಬೊಡಿದಿಯಾನ ಕಂಡನ್ಯಾನ ಕುಲಾನು ಕಂಡನ್ಯಾನ ಬೊಡಿನ ಕುಲಾನು ಮೂಜಿ ಜನತ ಕುಲಾನ್ ಅಕ್ಕಲು ಉದ್ಧಾರ ಮನ್ಪೆರಿಗೆ ಆತು ಶಕ್ತಿಯುನು ಭಾಗವತಮ್ಗು ಅವೇ ಭಾಗವತ ಸಾಮಾನ್ಯ ಗ್ರಂಥ ತವು ಸಾಕ್ಷಾತ್ ದೇವರು ಕಲಿಯುಗಡ್ ದೇವರನ್ ತುಲಡ ಭಾಗವತ ತುಲೆ ದೇವರ ತೋಜು ನಿಕ್ಲೆ ಅವೇ ದೇವರನ್ನ ದರ್ಶನ ಮನ್ಪಡು ಅಂಚ ನಾರದರೇದೇನು ಪನ್ಪೇರು ಅಯ್ಯೋ ಭಾಗ ಪದ್ಮ ಪುರಾಣದ ಪನ್ಪೇರು ಅಯ್ಯೋ ಭಾಗವತ ಈತು ಶಕ್ತಿ ಉಂಡ ಹಾ ಈ ಕಲಿಯುಗಡ ದೇವರನ್ ತುಯ್ಯರಾಪುಜಿ ತೆರುವನರಾಪುಜಿ ಭಾಗವತದ ವಿಷಯಕ್ಕೇನು ಒಟ್ಟಿಗೆ ಭಕ್ತಿನ ರಡ್ಡು ಜೋಕ್ಳಿಗೆ ಜ್ಞಾನ ಬೊಕ್ಕ ವೈರಾಗ್ಯ ನಲಿತೊಂದು ಬರೊಂದುಲ್ಲರಿಗೆ ಇವನ್ ತೂದೆ ನಾರದರಿಗೆ ಶಾಕ್ ಆಪುನು ಆತ ಶಕ್ತಿಶಾಲಿ ಏನೋ ಈ ಭಾಗವತಂ ಅವೇ ಅಂಚದ ನಮ್ಮ ಐನಾತ್ ಶ್ರದ್ಧಾ ಭಕ್ತಡ್ ಕೇನೋಡು ಐನು ಪನೋಡು ಅಂಚ ನಾನು ಹೊರ ಪನ್ಪೆ ಬೊಕನ ಮಾತೆಲ್ಲ ಈ ಶ್ಲೋಕ ರಿಪೀಟ್ ಮನ್ಪುಗ ನೋ ಕೇನುನ ಪ್ರಶ್ನೆ ದೇವಹೂತಿ ಕಪಿಲ ಭಗವಂತ ದೇವಹೂತಿ ಚ ಪುರುಷಂ ಪ್ರಕೃತಿ ಶಯಚ್ಚ ನಿತ್ಯತ್ವಂ ಅನಯೋ ಮತ್ತೆಲ್ಲ ಶ್ಲೋಕ ಪಲ್ನವೆ ಹರೇ ಕೃಷ್ಣ ಹರೇ ಕೃಷ್ಣ ಪ್ರಭು. ಹರೇ ಧನಯೋ ಪ್ರಭು ಪುರುಷಂ ಪ್ರಕೃತೆ ಬ್ರಹ್ಮಣ್ಯ ಹರೇ ಕೃಷ್ಣ ಹರೇ ಕೃಷ್ಣ ವೆಂಚದ ಮುಲ್ಪ ದೇವಹೂತಿ ಆ ನಮಗೆ ಆಯ್ನ ಕಪಿಲ ಭಗವಂತಡ ಕೇನೊಂದುಲ್ಲ ದಾದ ಪಂಡದ ದೇವಹೂತಿ ಬ್ರಹ್ಮಂತಿ ಕರ್ಹಿಚ ಅಪಾಶಯತ್ ಪಚ್ಚ ನಿತ್ಯತ್ವಂ ಅನಯೋ ದೇವಹೂತಿ ಆಚ ದೇವಹೂತಿ ಕೇಂಡರಿಗೆ ಎಡ ಅರ ಮಗೆ ಆಯ್ನ ಕಪಿಲ ಭಗವಂತಡ ಪುರುಷಂ ಪಣ ಮುಲ್ಪ ಜೀವಾತ್ಮನ್ ಪ್ರಕೃತಿ ಬ್ರಹ್ಮನ್ ಏ ಬ್ರಾಹ್ಮಣ ನ ವಿಮುಚ್ಯಂತಿ ಬುಡ್ಪುಜಿ ಕರ್ಹಿಚಿತ್ ಯಾ ಫಲ ಅನ್ಯೋನ್ಯ ಪರಸ್ಪರ ಅಪಾಶಯತ್ವತ್ ಪಡ ಆಕರ್ಷಣೆರ್ದು ಚ ಬೊಕ್ಕ ನಿತ್ಯತ್ವರ್ದು ಅನಯೋ ಅವರಡ್ಡೆತ ಪ್ರಭು ಎನ್ನ ಪ್ರಭುವೇ ಅಂಜದ ದೇವಹೂತಿ ಕಪಿಲ ಭಗವಂತಡಕ್ಕೆ ಏನೊಂದು ಬಾರಿ ಪೊರ್ಲುದ ಪ್ರಶ್ನೆ ದಾದ ತುಲೆ ದೇವಹೂತಿ ಪ್ರಶ್ನೆ ಮಂತರಿಗೆ ಎನ್ನ ಪ್ರೀತಿದ ಬ್ರಾಹ್ಮಣ ಎನ್ನ ಮಗ ಭೌತಿಕ ಪ್ರಕೃತಿ ಚೇತನಾತ್ಮನ ಯಾಪಾಂಡಲ ಮುಕ್ತಿ ಮನ್ಪುಣ ಅಂತ ಈ ಭೌತಿಕ ಪ್ರಕೃತಿ ಚೇತನಾತ್ಮ ನಮನ ಆತ್ಮನ ಯಾಪಾಂಡಲ ವಿಮುಕ್ತಿಗೊಳಿಸೌಂಡೆ ಅವು ಶಾಶ್ವತವಾದ ಪರಸ್ಪರ ಆಕರ್ಷಣೆ ನಡೆದವರ ಐತ ಅಗಲಿಕೆ ಇಂಚ ಸಾಧ್ಯ ಆಪುಂಡು ಏನ್ ಪನೊಂದುಲ್ಲ ಅದೇ ಬಣಿ ಭೌತಿಕ ಜಗತ್ತದ ಇಂಚ ಪಂಡ ನಮ್ಮ ಭತ್ತನ ತಿಕ್ಕದೇ ಬರುನೆ ಅದೇ ಪನ ಬಂಧನ ಭೌತಿಕ ಜಗತ್ತದ ಭತ್ತನೇ ಬಂಧನಗ ಬರುವೆ ಅಂಚದ ಆ ಬಂಧನದ ಬಿಡುಗಡೆ ಯಾರು ಅಂಚದ ಅಂಡ್ ಆಯ್ತು ಒಂದು ಪ್ರಶ್ನೆ ಮತ್ತೆ ರಡ್ಡು ಕ್ವಶನ್ ಕೇನ್ ಬೇರೆ ಅವೇ ನಮ್ಮ ಅರ್ಥ ಅಂತ ನೋಡು ಉಂಜಿನದ ದಾದ ಪಂಡ ಭೌತಿಕ ಪ್ರಕೃತಿ ನಮ್ಮ ತೂಪುನ ಭೌತಿಕ ಪ್ರಕೃತಿ ಅವೇ ರಡ್ಡು ಪ್ರಕೃತಿ ಉಂಟು ಒಂದು ಭೌತಿಕ ಒಂದು ಆಧ್ಯಾತ್ಮಿಕ ಅಂಚದ ಈ ಭೌತಿಕ ಪ್ರಕೃತಿ ಚೇತನಾತ್ಮನು ಯಾಪಾಂಡಲ ವಿಮುಕ್ತಿ ಮನ್ಪುಂಡ ಪ್ರಕೃತಿ ಯಾಪಾಂಡಲ ಒಂದು ಜೀವಾತ್ಮನು ಬಿಡುಗಡೆ ಮನ್ಪುಂಡ ಅವು
ಶಾಶ್ವತವಾದ ಪರಸ್ಪರ ಆಕರ್ಷಣೆ ಹೊಂದು ನೇಡ್ದು ಅದೇ ಭೌತಿಕ ಜಗತ್ತಡು ಪಣ ಮಸ್ತ್ ಆಕರ್ಷಕ ರೂಪ ಗುಣ ಅದೇ ಇದೇ ಉದಾಹರಣೆಗೂ ಸ್ತ್ರೀ ಅದೇ ಸ್ತ್ರೀ ಪನ್ಪುನ ಗರುಡ ಪುರಾಣದ ಪನ್ಪೆರ ಮಾಯದ ಸ್ವರೂಪ ಪಣ ಆಕರ್ಷಣೆದ ಬಸ್ತದೆ ಹೆಚ್ಚಿನಗಳು ಸ್ತ್ರೀ ಅಂತುದು ಆಕರ್ಷಣೆ ಆಪೇರು ಆ ಸ್ತ್ರೀ ಇಂಕ ಬೋಡು ಅದೇ ಇಂಕ ಆ ಸ್ತ್ರೀನು ಭೋಗಿಸೋಡು ಅಂಚಿನ ಇಚ್ಛೆ ಬರ್ಪುಂಡು ಅಂಚದು ಸಮಾಜಡ್ ಇಂಚಿಂಚಿನ ಬೊಡ್ಚನ ಕೆಲಸ ಮನ್ಪು ಆ ನಡಪುಂಡು ಮುರಲ್ನ ನಮ್ಮ ತುಯ್ಯ ಅವೇ ವಿಷಯಡ ಆಯ್ನ ಅದೇ ಈ ಪೂರ ಇನ್ಸಿಡೆಂಟ್ ಆಪುನೆ ಐದವರ ಅಂಚದು ಆಕರ್ಷಣೆ ಹೊಂದು ನೆಡ್ದವರ ಐತ ಅಗಲಿಕೆ ಇಂಚ ಸಾಧ್ಯ ಆಪುಂಡು ಆ ಆಕರ್ಷಣೆ ಇಂಚ ಪೂ ಅವೇ ಆಕರ್ಷಣೆ ಇಂಚ ಪೂ ಭೌತಿಕ ಜಗತ್ತದ ಆಕರ್ಷಣೆ ಪಣ ಭೌತಿಕ ಜಗತ್ತದ ನಾಮ ರೂಪ ಗುಣ ಲೀಲೆ ಪಣ ಮುಲ್ಪ ಮಸ್ತ್ ವಸ್ತು ಆಕರ್ಷಣೆ ಕೊರ್ಪುನ ಅದೇ ಅಂಚದ್ ಅವು ಇಂಚ ಸಾಧ್ಯ ಅವು ಐದು ಆಕರ್ಷಣೆ ಇಂಚ ದೂರ ಅವು ನಂಚದ್ ಪ್ರಭುಪಾದ ಭಾರಿ ಪೊರ್ಲುಡು ಭಾವಾರ್ಥ ನಮಗ್ ತೆರಿಪಾರ ಪಂಡ ಈ ಪ್ರಶ್ನೆನ್ ಪೂರ ನಮ್ಮ ಅರ್ಥ ಮಂತು ನೋಡು ಅವೇ ಭಾಗವತಮು ಪಂಡ ಓಯೇ ಗ್ರಂಥಲ ಅತ್ತಿ ಅಂಚ ಭಾಗವತಂ ಇತ್ತು ಶ್ರೇಷ್ಠವಾಯಿನ ಪಂಡ ನಮ್ಮ ಕಲಿಯುಗಡು ಪೂರೆಲ್ಲ ಓದೊಂದು ಕುಲ್ಲೆರ ಸಾಧ್ಯ ಇಚ್ಚಿ ಆಂಡ ನಮಕ್ ಈ ಸಂಸಾರ ಬಂದ ನಡೆದು ಬಿಡುಗಡೆ ಆಯ್ರೆ ದೇವೇರ್ ನಾಡೆ ಪೋಯರೆ ಇಂಚಿಂಚಿನ ಬೋಡು ಪೂರ ಭಾಗವತ ಮುಡುಂಟು ಅದೇ ಭಾಗವತದ ಪ್ರಶ್ನೆನೇ ಅವೇ ಮೈನ್ ವಿಷಯ ಮೃತ್ಯುಡು ಎಂಚ ವಿಜಯ ಪ್ರಾಪ್ತಿ ಮನ್ಪುನೆ ಅದೇ ಡೆತ್ ಅದೇ ಮೃತ್ಯುಡ್ ಎಂಚ ನಮ್ಮ ತಪ್ಪವನೇ ದೇವರನ್ನ ಆಶ್ರಯಗೆ ತೊಂದು ಅವೇ ಅಂಚದ ಅವೇನು ಭಾಗವತಂ ಕಲ್ಪನೆ ದಯಪಣ ಭಾಗವತರ ಪ್ರಶ್ನೆನೇ ಅವೇ ಅದೇ ಪರೀಕ್ಷಿತಾಗ ಶಾಪ ತಿಕ್ಕೊಂಡು ಆ ಪ್ರಶ್ನೆ ಪಾಡುನ್ನೇ ಅವೇ ರಡ್ಡು ಪ್ರಶ್ನೆ ಅದೇ 14ನೇ ಅಧ್ಯಾಯ 24ನೇ ಶ್ಲೋಕ 1ನೇ ಸ್ಕಂದದ ಒಂದು ಮನುಷ್ಯ ಜೀವನ ಪರ್ಯಂತ ದಾದ ಮನ್ಪೋಡು ಬೊಕಾಯಗ ಸಾವು ಕೈತಣೆ ಬತ್ತನ ಪನ್ನಗಾಯ ದಾದ ಮನ್ಪೋಡು ಅವೇ ಆ ಪ್ರಶ್ನೆದೊಟ್ಟಿಗೆ ಭಾಗವತಂ ಸ್ಟಾರ್ಟ್ ಆಪುಂಡು ಕೇನುಜೆ ಹರೇ ಕೃಷ್ಣ ಕೇನುಜೆ ಅದೆಲ್ಲ ಕೇಂಡತೆ ಕೇಂದಿನ ಪಲ್ಯವೇ ಓಕೆ ಮಾತಾಜಿ ಥ್ಯಾಂಕ್ ಯು ಅವೇ ಅವು ನೆಟ್ವರ್ಕ್ ಇಶ್ಯೂ ಅವೇ ಕೇನುಜಿ ಕೆಲವೊಂದು ಎರಡು ಮುಂಜಿ ಮೆಸೇಜ್ ಬೈದು ನೈಕೋಸ್ಕರ ಪನ್ಯವೇ ಅಂಚ ಹರೇ ಕೃಷ್ಣ ಅಂಚದ ಅವು ರಡ್ಡು ಪ್ರಶ್ನೆ ಅದೇ ಒಂದು ಮನುಷ್ಯ ಜೀವನ ಪರ್ಯಂತ ದಾದ ಅನ್ಪೋಡು ಆಗ ಸಾವು ಕೈತಡಿ ಬತ್ತನ್ ಪಣ್ಣ ದಾದ ಅನ್ಪೋಡು ಮಸ್ತ್ ಇಂಪಾರ್ಟೆಂಟ್ ಕ್ವಶನ್ ಅದು ರೈತ ಬಗ್ಗೆ ಭಾಗವತಂ ಭಾರಿ ಪೂರ್ ಲೈಕ್ ತಯಾರಿ ಅದೇ पण ಈ ಪ್ರಶ್ನೆ ಕೇಳನಗನೆ ಸುಖದೇವ ಗೋಸ್ವಾಮಿ ಭಾರಿ ಖುಷಿ ಆಪನಿಗೆ ಅದೇ ಅರ್ಪನ್ ಪೇರು ವರ್ಯಾನೇಶತೆ ಪ್ರಶ್ನ ಕೃತೋ ಲೋಕ ಹಿತಮೃತ ಆತ್ಮವತ್ಸು ಪರಂ ಪುಂಸಾನ್ ಪನ್ ಪೇರು ಆತ್ಮವತ್ ಸಮ್ಮತ ಅದೇ ಅಂಚದ ಅಂಚಿನ ಒಂಜಿ ಶ್ರೇಷ್ಠವಾಯಿನ ಪ್ರಶ್ನೆ ನೀಕೆಂದ ಮಾತೆರೆಗ್ಲ ಬೆನಿಫಿಷಿಯಲ್ ಆಯ್ನ ಮಾತೆರೆಗ್ಲ ಯೂಸ್ಫುಲ್ ಆಯ್ನ ಕ್ವಶನ್ ಅವೇ ಅಂಚದ ಐತ ಬಗ್ಗೆ ಭಾಗವತ ನಮಕ್ ತೆರಿಪಾದ ಕೊರ್ಪು ಅಂಚ ಮಸ್ತ್ ಪ್ರಶ್ನೆ ಉತ್ತರ ಭಾಗವತ ನಮಕ್ ತಿಕ್ಕೊಂಡು ನಮ್ಮ ಪುರ ತೂವೊಂದುಲ್ಲ ಅವೇ ವಿದುರ ಮೈತ್ರೇಯರ್ನ ಸಂಭಾಷಣೆ ಈ ಪೂರ ಚರ್ಚೆ ನಡತ್ತನೇನು ವಿದುರಗ ಮೈತ್ರೇಯರ್ ಪಂಡದ ಕೊರೊಂದುಲ್ಲೇರು ಅಂಚ ಮೂಲಕ ಭಾವಾರ್ಥ ನಾವು ಪ್ರಭುಪಾದೇರು ನಮ್ಮ ಇಸ್ಕಾನ್ ಸಂಸ್ಥೆದ ಆಚಾರ್ಯರು ಪನೊಂದುಲ್ಲೇರು ಕಪಿಲನ ಅಮ್ಮ ಐನ ದೇವಹೂತಿ ಮುಲ್ಪ ಆರ್ನ ಸುರುತ ಪ್ರಶ್ನೆನು ಕೇನುವೆರು ಸುರುತ ಪ್ರಶ್ನೆನು ಕೇನುವೆರು ಚೇತನಾತ್ಮ ಬೊಕ್ಕ ಜಡ ಬೇತೆ ಪಣದು ಒರಿಯೇ ತೆರಿದುಪ್ಪೆ ಅದೇ ಪಂಡ ಚೇತನಾತ್ಮ ಬೇತೆ ಜಡ ಬೇತೆ ಅಂದ್ ಒರಿಯೇ ತಿರಿದುಪ್ಪೆ ಆಂಡಲ ಮನೋಕಲ್ಪನೆರ್ದಾವಡು ಸರಿಯಾಯಿನ ತಿಳುವಳಿಕೆರ್ದಾವಡು ಐತ ವಾಸ್ತವಿಕ ವಿಭಜನೆ ಅಸಾಧ್ಯ ತುಲೆ ಬಾಯ್ಡ್ ಪನ್ನಾತ್ ಈಸಿ ಆಗ್ತದೆ ಕೆಲವರಿಗೆ ಅವಲ ಬರು ಮಂಡೇಡು ಏತು ಭಕ್ತಿಡು ಬತ್ತನಲ್ಲ ಭಕ್ತಿ ಮಂತಲ್ನ ಅವು ಎಂದ ಈ ಶರೀರನೇ ಅದು ಪೆರ ಸಾಧ್ಯ ಜೊತೆ ಪೂರ ಬಾಡಿ ಲೆವೆಲ್ ಉಪ್ಪುನಕ್ಲು ಅದೇ ತೆರೆಯೋನರೇ ನಮ್ಮ ಪ್ರಯತ್ನ ಮಂತಾಂಡ ಮಾನುನ ಕ್ಲೇತು ಜನ ಉಳ್ಳೇರತೆ ಯಾನ್ ಆತ್ಮ ಏರು ಮಾನವರಿಗೆ
ಅಕಲ್ನ ಪೂರ ದೂರ ಆಪುನಿಗೆ. ಭಗವದ್ಗೀತೆ ಕೃಷ್ಣ ಪನ್ಪೇರು ಬ್ರಹ್ಮಭೂತ ಪ್ರಸನ್ನಾತ್ಮ ನ ಶೋಚತಿ ನ ಕಾಂಕ್ಷತಿ. ಇರಿ ಆನ ಆತ್ಮಾಂದ್ ತೆರಿಯೊಂಡರಿಗೆ ಅಕ್ಲ ಒಯ್ಕ್ಲ ಶೋಕ ಮನ್ಪುಜರಿಗೆ ಇಂಕ ಅವು ಬೋಡುಂದ್ಲ ಪನ್ಪುಜರಿಗೆ ಸಮಾ ಸರ್ವೇಶು ಭೂತೆತು ಮಾತೆರೆಲ್ಲ ಮುಂಜೆಲೆಕ್ಕ ತೂಪೆರಿಗೆ ಅಂಚದು ಎನ್ನ ಶುದ್ಧವಾಯಿನ ಭಕ್ತಿನ ಪ್ರಾಪ್ತಿ ಮನ್ಪೇರಂದು ದೇವೇರ್ ಪನ್ಪೇರು ಅಂಚದು ಪಂಡ ಇಂಚ ಆಯ್ರ ಸಾಧ್ಯ ಉಂಟು. ಅದೇ ಸರಿಯಾದ ತಿಳುವಳಿಕೆ ಡೌಟ್ ಬರ ಸಾಧ್ಯ ನಾಂಡ ಪ್ರಭುಪಾದ ಪನ್ಪೇರು ಚೇತನಾತ್ಮ ಪರಮ ಪ್ರಭುನ ತಟಸ್ಥ ಶಕ್ತಿ ಬೊಕ್ಕ ಜಡ ಭಗವಂತನ ಬಹಿರಂಗ ಶಕ್ತಿ ಯಾದುಂಡು ರಡ್ಡು ಶಾಶ್ವತ ಶಕ್ತಿಲು ಉವ್ವಾ ಒಂಜಿ ರೀತಿಡ್ ಸಂಯೋಜಿತಾತುಂಡು. ಅವೇಕ್ಲೇನು ಉಂಜೆಡ್ದು ನನೊಂಜೆನು ಬೇರ್ಪಡಿಸೋನ ಮಸ್ತ್ ಕಷ್ಟ. ಅದೇ ದೇವರನ ಬೇತೆ ಬೇತೆ ಶಕ್ತಿ ಉಂಟು. ವಿಷ್ಣು ಪುರಾಣ ಪನ್ನೊಂದು ಪೋಪಾರು ಮೈತ್ರೇಯರೆಗೂ ಪಾರಾಶರಮುನಿ ಅವೇ ಭಾಗವತ ನಮ್ಮ ತುಪ್ಪ ವಿದುರ ಮೈತ್ರೇಯರ್ನ ಸಂಭಾಷಣೆ ಅಂಚನೆ ವಿಷ್ಣು ಪುರಾಣದ ಪಾರಾಶರ ಮುನಿ ಬೊಕ್ಕ ಮೈತ್ರೇಯರ್ನ ಸಂಭಾಷಣೆ ಬರ್ಪ ಐಟ್ ಮೈತ್ರೇಯರ್ ಪ್ರಶ್ನೆಗೆ ಏನ್ ಬೇರೆ ಪಾರಾಶರರು ಉತ್ತರ ಕೊಡ್ಪೇರು. ಅಂಚದ ಆರು ಶಕ್ತಿದ ವರ್ಣನೆ ಅಲ್ಪ ಮನ್ಪೇರು ಅಂಚದ ಐಟು ಏನ್ ಪ್ರಭುಪಾದ್ಲ ಪನ್ಪೇರು ಭಗವದ್ಗೀತದ ಪ್ರಸ್ತಾವನೆಡ್ಲ ಶಕ್ತಿ ಮೂಜುಂಡು ಅಂತ ಪನ್ಪೇರು. ದೇವೇರ್ನ ತುಲೆ ಮುಲ್ಪನೆ ತೋಲಿ ಭಗವದ್ಗೀತೆರೇ ಪ್ರಭುಪಾದ ಪಂಡಿತ್ ಕೋರ್ಪೇರು ನಮಕ್ ಅವೇ ಮುಲ್ಪ ಶಕ್ತಿದ ವಿಷಯ ಪನ್ನಗ ಪೂರೆಲ್ಲ ಪನ್ಪೇರು ಪಂಡ ದೇವೇರ್ನ ಬೇತೆ ಬೇತೆ ಶಕ್ತಿ ಉಂಡು. ಅದೇ ಸುಮಾರು ಶಕ್ತಿದ ಉಲ್ಲೇಖನ ಮನ್ಪೇರು ಅಂಚದು ಐಟು ಮೂಜಿ ಅದು ಐಂದಾದ ಮನ್ಪೇರಿಗೆ ಡಿವೈಡ್ ಮನ್ಪೇರಿಗೆ ತುಲೆ ಮುಲ್ಪ ಶ್ಲೋಕನೇ ಉಂಡು ಪ್ರಭುಪಾದ ಪನ್ಪೇರು ನಮಕ್ ತುಲೆ ಭೌತಿಕ ನಿಸರ್ಗ ಭಗವಂತನ ಶಕ್ತಿಲೇರ್ದು ಉಂಜತ ಅಭಿವ್ಯಕ್ತಿ ಪನ್ಪುನೆನು ವಿಷ್ಣು ಪುರಾಣಡು ಭಗವಂತನ ಸಂಪೂರ್ಣ ಶಕ್ತಿನ ನಿರೂಪಿಸಲಾತನ ಪನ್ಪೇರು ಅಂಚದ ದಾದ ಪನ್ಪೇರು ಮುಲ್ಪ ವಿಷ್ಣು ಪುರಾಣ ದಾದ ಪನ್ಪುಂಡು ವಿಷ್ಣು ಶಕ್ತಿ ಪರಾ ಪ್ರೋಕ್ತ ಕ್ಷೇತ್ರಜ್ಞಾಕ್ಯ ತಥಾ ಪರ ಅವಿದ್ಯಾ ಕರ್ಮ ಸಂಜ್ಞ ತೃತೀಯ ಶಕ್ತಿರಿಷ್ಯತೆ. ಭಗವಂತಗ ನಮ್ಮ ಕಲ್ಪನೆಗೆ ನಿಲುಕಂದನ ಬೇತೆ ಬೇತೆ ಅಂಚಿನ ಅಸಂಖ್ಯಾತವಾಯಿನ ಶಕ್ತಿ ಉಂಡು ಅಂತ ಪನ್ಪೇರು. ಉಪನಿಷತ್ಲ ಪನ್ಪುಂಡು ಪರಸ್ಯ ಶಕ್ತಿರ್ ವಿವಿಧೈವ ಶ್ರೂಯತೆ ಸ್ವಭಾವಕಿ ಜ್ಞಾನ ಬಲಕ್ರಿಯ ಚ ಅಂದು ಶ್ವೇತಾಶ್ವತರ ಉಪನಿಷತ್ತಲ್ಲಿ ಇದೇನು ಪಂತೇರು ಭಗವಂತನ ಶಕ್ತಿ ಅಂಚಿನ ಭಗವಂತನ ಶಕ್ತಿ ಇರದೆ ಪುರ ಮನ್ಪೇರಿಗೆ ಅಂಜ ಮುಲ್ಪಲ ವಿಷ್ಣು ಪುರಾಣ ಪನ್ಪುಂಡು ಅಸಂಖ್ಯಾತವಾಯಿನ ಶಕ್ತಿ ಉಂಡು ಆಂಡ ತೆರಿನಕ್ಲಾಯಿನ ಋಷಿ ನಕ್ಲು ಇಜಿನ ಮುಕ್ತಾತ್ಮೇರು ಅವೇಕ್ಲೇನ್ ಅಧ್ಯಯನ ಮಂದದು ಅದೇ ಅಕ್ಲು ಸ್ಟಡಿ ಮಂದೇರು ಏನು ತೆರಿಯೊಂದೇರು ಅಂಚದಾಕ್ಲು ಮೂಜಾದೈನ ವಿಂಗಡನೆ ಮಂದಿರಿ ಪೂರಾ ಶಕ್ತಿಲ್ಲ ವಿಷ್ಣು ಶಕ್ತಿಲು ಪೂರ ಇಂಚೆ ಶಕ್ತಿ ಉಂಡದ ಪೂರ ವಿಷ್ಣು ಶಕ್ತಿ ಪಂಡ ವಿಷ್ಣುನ ಬೇತೆ ಬೇತೆ ಶಕ್ತಿಲು ಸುರುತ ಶಕ್ತಿನ ಪರ ಪಂಡ ಆಧ್ಯಾತ್ಮಿಕ ಶಕ್ತಿಂದು ಅಪಗನೆ ವಿವರಿಸೈನಂಚನೆ ಜೀವಿಲ್ಲ ಉತ್ತಮ ಶಕ್ತಿಗೆ ಸೇರ್ನಕ್ಲು ಬಾಕಿದ ಶಕ್ತಿ ಇನ ಭೌತಿಕ ಶಕ್ತಿ ಪಂಡ ಒಂದೊಂದೇನಕ್ಕೆ ಪನ್ಪೇರು ಪಂಡ ತುಲೆ ಇತ ಮೂಜ ನಮ್ಮ ಇಂಚ ತೋಲಿ ಪಂಡ ಮೂಜು ಶಕ್ತಿ ಅಂತರಂಗ ಶಕ್ತಿ ತಟಸ್ಥ ಶಕ್ತಿ ಬಹಿರಂಗ ಶಕ್ತಿ. ಅಂತರಂಗ ಶಕ್ತಿಗ ಇಂಗ್ಲಿಷ್ ಪನ್ಪೇರು ಇಂಟರ್ನಲ್ ಎನರ್ಜಿ ಇಂಟರ್ನಲ್ ಪೊಟೆನ್ಸಿ ಪನ್ಪೇರು ಇಂಟರ್ನಲ್ ಎನರ್ಜಿ ಬೊಕ್ಕ ಇಂಟರ್ನಲ್ ಪೊಟೆನ್ಸಿ ಬೊಕ್ಕ ಸ್ಪಿರಿಚುವಲ್ ಎನರ್ಜಿ ಪನ್ಪೇರು ಬೊಕ್ಕ ತಟಸ್ಥಗ ಮಾರ್ಜಿನಲ್ ಎನರ್ಜಿ ಅದೇ ತಟಸ್ಥ ಶಕ್ತಿ ಮಿಡ್ಲ್ ಪಣ ಇತ್ತೆ ಬೊಕ್ಕ ಬಹಿರಂಗ ಶಕ್ತಿ ಪಣ ಭೌತಿಕ ಶಕ್ತಿ ಎಕ್ಸ್ಟರ್ನಲ್ ಎನರ್ಜಿ ಮೆಟೀರಿಯಲ್ ಎನರ್ಜಿ ಇಂಚ ಪನ್ಪೇರು ಬಹಿರಂಗ ಶಕ್ತಿ ಪಂಡ ಇಂಚ ಪಂಡ ತುಲೈಟ್ ಅಂತರಂಗ ಶಕ್ತಿ ತಟಸ್ಥ ಶಕ್ತಿ ಅವು ರಡ್ಲ ಆಧ್ಯಾತ್ಮಿಕ ಶಕ್ತಿ ಬಹಿರಂಗ ಶಕ್ತಿ ಉಂಡತೆ ಭೌತಿಕ ಶಕ್ತಿ ಭಗವಂತನ
ಅಂಚದ್ ಬೇತೆ ಬೇತೆ ಶಕ್ತಿ ಉಂಡು ಆ ಶಕ್ತಿ ಹಿಡ್ದು ದೇವರು ಪೂರೆಲ್ಲ ಮನ್ಪೇರು ಅಂಚದ್ ಮುಲ್ಪ ಅವೇನೆ ಪನ್ಪೇರು ಅವೇ ಚೇತನಾತ್ಮ ಪರಮ ಪ್ರಭುನ ತಟಸ್ಥ ಶಕ್ತಿ ತಟಸ್ಥ ಪಂಡ ಪಂಡ ಒಯ್ತ ಆದೀನ ಆದುಲು ಒಪ್ಪೊಲಿ ಅವೇ ತಟಸ್ಥ ಪಂಡ ನಡುಟು ನ್ಯೂಟ್ರಲ್ ಅಂತ ಪನ್ಪನಂ ಅದೇ ಪಂಡ ಅವು ಆಧ್ಯಾತ್ಮಿಕ ಶಕ್ತಿದ ಆಧೀನವಾದ್ಲು ಒಪ್ಪೊಲಿ ಭೌತಿಕ ಶಕ್ತಿದ ಆಧೀನವಾದ್ಲು ಒಪ್ಪೊಲಿ ಅಣ್ಣ ಅವು ಆಧ್ಯಾತ್ಮಿಕ ಶಕ್ತಿ ತಟಸ್ಥ ಶಕ್ತಿ ಪಂಡ ಆಧ್ಯಾತ್ಮಿಕ ನಮ್ಮ ಜೀವಾತ್ಮ ದೇವರನ ತಟಸ್ಥ ಶಕ್ತಿ ಸ್ಪಿರಿಚುವಲ್ ಎನರ್ಜಿ ಅವು ಬೊಕ್ಕ ಜಡ ಭಗವಂತನ ಬಹಿರಂಗ ಶಕ್ತಿ ಆದುಂಡು ಜಡ ಭಗವಂತನ ಬಹಿರಂಗ ಶಕ್ತಿ ರಡ್ಡು ಶಾಶ್ವತ ಶಕ್ತಿಲು ಹೂವ ಒಂಜಿ ರೀತದ ಸಂಯೋಜಿತ ಆತಂಡು ಅವು ಒಂಜಿ ಹಿಡ್ದು ನನೊಂಜಿ ಬೇರ್ಪಡಿಸವನೇ ಕಷ್ಟ ಅಂಚಾಯ್ನ ಹಿಡ್ದು ಅವರ ಜೀವಾತ್ಮ ಎಂಚ ಮುಕ್ತ ಆರೆ ಸಾಧ್ಯ ಅವು ದೇವಹೂತಿಕೆಯನ್ನು ಇಂಚ ಮುಕ್ತ ಅವಲಿ ಜೀವಾತ್ಮ ಅದು ಸುಲಭ ಉಂಡ ಅದೇ ಸಂಸಾರ ಬೂರ್ಂದ ಪಿದೆ ಬರ್ಪುಣ ಅದು ಸುಲಭ ಉಂಡ ಇಚ್ಚಿನಕ್ಲಿಗೆ ಅಂಚೇನು ಬೇರು ಅಂಡ ಸರಿಯಾದ ಅಂಡರ್ಸ್ಟ್ಯಾಂಡಿಂಗ್ ಬರ್ತನದೆ ದೇವರ ಇಂಚಿನ ಧರ್ಮ ಇಂಚಿನ ನಮ್ಮ ತಿರಿಂದ ರಹಸ್ಯನ ಅರ್ಥ ಮಂತನ ನಮ್ಮ ಖಂಡಿತವಾದ್ಲ ಬಂಧನ ಬಿಡುಗಡೆ ಅಪ್ಪ ಜಿಂಜ ಟೈಮೇ ಬರ್ಚಿ ಶ್ರದ್ಧೆ ಬೂಡತೆ ದೇವರನ ಪಾತೆರಡತೆ ಗುರುನ ಪಾತೆರಡು ಶ್ರದ್ಧೆ ಇತ್ತನಕ್ಲು ಭಾರಿ ಆಸಾನಿಸಿಗೆ ಸುಲಾಬಡಿ ಸಂಸಾರ ಹಿಡ್ದು ಬಿಡುಗಡೆ ಆಪಿರು ಪನ್ಪೇರು ಅಂಚದ್ ತುಲೆ ಮುಲ್ಪ ಪ್ರಭುಪದ್ ನಮಗೆ ಪನ್ಪೇರು ಶರೀರ ಹಿಡ್ದು ಆತ್ಮ ಬೇತೆ ಆನಗ ಶರೀರಗ ನಿಜವಾಯಿನ ಅಸ್ತಿತ್ವ ಇಪ್ಪುಜಿ ಶರೀರ ಆತ್ಮರ್ದು ಬೇರ್ಪಡ್ನಾಗ ಆತ್ಮನ ಅಸ್ತಿತ್ವನ ಗ್ರಹಿಸಾರ ಆಪುಜಿ ಇದನ್ನು ಪ್ರತ್ಯಕ್ಷಾನುಭವರ್ದು ತೂವಲಿ ನಮ್ಮ ಪ್ರತ್ಯಕ್ಷಾನುಭವ ಅದೇ ತೂವಲಿ ಆತ್ಮ ಬೊಕ್ಕ ದೇಹಲು ಒಟ್ಟಾದ ಇಪ್ಪು ನಾಡಿಗೆ ಅಲ್ಪ ಪ್ರಾಣ ಉಂಡು ಪಂಡದು ತೆರೆಯೋನುಲಿ ಅದೇ ಆತ್ಮ ಮುಲ್ಪದಾದಪನೊಂದುಲ್ಲೇರ ಆತ್ಮ ಬೊಕ್ಕ ದೇಹ ಒಟ್ಟಾದ ಇಪ್ಪು ನಾಡೆ ಮುಟ್ಟ ಅಲ್ಪ ಪ್ರಾಣ ಉಂಡು ಪಂಡದು ತೆರೆಯೋನಲ್ಲ ಆಂಡ ಅವು ಬೇರ್ಪಡ್ನಾಗ ಅಲ್ಪ ದೇಹದ ಇಜಿಂದ ಆತ್ಮದ ವ್ಯಕ್ತ ಅಸ್ತಿತ್ವ ಇಪ್ಪುಜಿ ಅಂಚ ದೇವಹೂತಿ ಕಪಿಲ ದೇವಗ್ ಕೇನ ಈ ಪ್ರಶ್ನೆ ಮಸ್ತ್ ಮಟ್ಟಿಗೆ ಶೂನ್ಯ ವಾದದ ಪ್ರಭಾವಿತ ಆದುಂಡು ಪುನಃ ಶೂನ್ಯವಾದದ ಪುನಃ ಇದನ್ನು ತಪ್ಪುಲ ಅರ್ಥ ಮಂತೊಂದು ಬೇರೆ ಈ ವಿಷಯ ಅವೇ ಅಂದ್ರೆ ಶೂನ್ಯವಾದದ ಪ್ರಭಾವಿತ ಆದುಂಡು ಆಂಡ ಪ್ರಜ್ಞೆ ಜಡ ಸಂಯೋಜನೆದ ಉತ್ಪತ್ತಿಯಾದುಂಡು ಅವೇ ಈ ಪ್ರಜ್ಞೆ ಜಡ ಸಂಯೋಜನೆದ ಉತ್ಪತ್ತಿಯಾದುಂಡು ಅದೈತೆ ಒಂಜಿ ತುಲೆ ಉದಾಹರಣೆಗೆ ಒಂಜಿ ಶಂಖ ಅದೇ ಶಂಖದ ಉಲೈ ಒಂಜಿ ಪ್ರಾಣಿ ಉಂಡತೆ ನಮಗೆ ಗೊತ್ತುಂಟು ಕಡಲ್ಡು ಮತ ಪೋಣ ನಮ್ಮ ತೂಪ ಆ ಶಂಖ ಉಂಡತೆ ಆ ಪ್ರಾಣಿ ಐತೆ ಉಲೈತನ ಜೀವಿ ಸಹಿತ ಆ ಶಂಖ ಮಲ್ಲೆ ಅಪ್ಪುಚಿ ಅಪ್ಪು ಅಂಡ್ ಆ ಜೀವಿ ಇತ್ತಂಡ ಆ ಶಂಖ ಮಲ್ಲ ಅಪ್ಪುನ ಐತೆ ಬೆಳವಣಿಗೆ ಅಪ್ಪು ಶಂಖ ಜಡ ಅದೇ ಪ್ರಾಣಿ ಅಜೀವ ಅದೇ ಇಂಚೇನೆ ಅಂಚದ ಇದೇ ನಮ್ಮ ಅರ್ಥ ಮಂತುಂಡು ಪಂಡ ಮುಪ ಪ್ರಜ್ಞೆ ಜಡ ಸಂಯೋಜನೆದ ಉತ್ಪತ್ತಿ ಆದುಂಡದೆ ಪಂಡ ಜಡಗ್ಲ ಶಕ್ತಿ ಕೊರ್ಪುನತೆ ಇತ್ತೆ ನಮ್ಮ ಶರೀರ ಮಲ್ಲ ಒಂದುಂಡು ಪಾತೆರ ಒಂದುಲ್ಲ ಪೂರ ಮಂತೊಂದುಲ್ಲತೆ ಶರೀರ ಜಡ ಅಂಡ ನಿಕ್ ಶಕ್ತಿ ಒಯ್ತು ಬರ್ಪಣೆ ಆತ್ಮರ್ತು ಅವೇ ಇದೇ ನಮ್ಮ ಅರ್ಥ ಮಂತೊಂಡು ಪಂಡ ಕೃಷ್ಣ ಭಗವದ್ಗೀತಡೆ ಬಾರಿ ಪೊರ್ಲುದ ಎಕ್ಸಾಂಪಲ್ ಕೊಡ್ಪೇರು 13ನೇ ಅಧ್ಯಾಯದ 34ನೇ ಶ್ಲೋಕ ತೋಜೋರು ಯಥಾ ಪ್ರಕಾಶಯದ್ಯೇಕ ಕೃಷ್ಣಂ ಲೋಕಮಿಮಂ ರವಿ ಕ್ಷೇತ್ರಂ ಕ್ಷೇತ್ರಿ ತಥಾ ಕೃಷ್ಣ ಪ್ರಕಾಶಯತಿ ಭಾರತ ಅರ್ಜುನ ಇಂಚ ಉರಿಯನೇ ಸೂರ್ಯ ಉಂಜಿ ಜಾಗೆಡಿ ಇತ್ತದು ಪೂರ ಲೋಕಲ್ನ ಪ್ರಕಾಶಮಾನ ಮನ್ಪೇನ ಅಂಚೆನೆ ಆತ್ಮ ಶರೀರಡು ಉಂಜಿ ಜಾಗೆಡಿ ಇತ್ತದು ಹೃದಯಡ್ ಇತ್ತದು ಇಡೀ ಶರೀರಗ ಚೈತನ್ಯ ಕೊರ್ಪೇರು ಅದೇ ಒಂದು ಎಕ್ಸಾಂಪಲ್ ಕೃಷ್ಣ ಕೊರ್ಪೇರು ಭಗವದ್ಗೀತೆ ತುಲೆ ಮುಲ್ಪ ಮಾತಾರಿಗಳ ಶ್ಲೋಕ ತೋಜು
ಯಥಾ ಪ್ರಕಾಶಯದ್ಯೇಕ ಕೃಷ್ಣಂ ಲೋಕಮಿಮಂ ರವಿ. ಒರಿಯನೇ ಸೂರ್ಯ ಇಡೀ ಬ್ರಹ್ಮಾಂಡ ವಿಶ್ವನ ಬೆಳಗುವೆರ ಅಂಚೆನೆ ಕ್ಷೇತ್ರಂ ಕ್ಷೇತ್ರಿ ತಥಾ ಕೃಷ್ಣಂ ಪ್ರಕಾಶಯತಿ ಭಾರತ. ಅದೇ ಕ್ಷೇತ್ರಂ, ಕ್ಷೇತ್ರಂ ಪಂಡ ದೇಹ, ಕ್ಷೇತ್ರಿ ಪಂಡ ಆತ್ಮ. ಅದೇ ಕ್ಷೇತ್ರಂ ಕ್ಷೇತ್ರಿ ತಥಾ ಕೃಷ್ಣಂ ಪ್ರಕಾಶಯತಿ ಭಾರತ. ದೇಹದೊಲೆ ಪುನಃ ಜೀವಿನ ಪ್ರಜ್ಞದೆ ಇಡೀ ದೇಹನ ಬೆಳಗುನಂಚನೆ ಮನ್ಪುಣಿಗೆ ತೊಲೆ ಅಂಚದು ಇದೇ ನಮ್ಮ ಅರ್ಥ ಬಂತು ನೋಡು. ಅವೇ ಏನು ಮುಲ್ಪ ಪನ್ಪುನೆ ಅಂಚದು ಅಂಡ ಅವು ಬೇರ್ಪಡ್ನಲ್ಪ ದೇಹದ ಇಜಿನ ಆತ್ಮದ ವ್ಯಕ್ತ ಅಸ್ತಿತ್ವ ಇಪ್ಪು ಜಾಣ ದೇವಹೂತಿ ಕಪಿಲ ದೇವರಿಗೆ ಈ ಕೇನ ಈ ಪ್ರಶ್ನೆ ಮಸ್ತ್ ಮಟ್ಟಿಗೆ ಶೂನ್ಯವಾದದ ಪ್ರಭಾವಿತ ಆದು. ನಾಂಡ ಪ್ರಜ್ಞೆ ಸಂಯೋಜನೆ ಪ್ರಜ್ಞೆ ಜಡ ಸಂಯೋಜನೆದ ಉತ್ಪತ್ತಿಯಾದುಂಡು. ಜಡಕ್ಕೆ ಪಂಡ ಶಕ್ತಿ ಕೊರ್ಪುನವು ಆತ್ಮ. ಅವೇ ನಮ್ಮ ಶರೀರ ಜಡ, ಅದೇ ಆತ್ಮ ಲಕ್ಕದ ಪೋಂಡ ಶರೀರದಾಲ ಕೆಲಸ ಮನ್ಪುಜಿ. ಅಂಚದು ಪ್ರಜ್ಞೆ ಪೂರ್ಣ ಕೂಡಲೇ ಜಡ ಸಂಯೋಜನೆ ವಿಘಟಿತಾಪುಣು ಪ್ರಭುಪಾದ ಪನ್ಪೇರು. ಅಂಚಾಯ್ನೆಡ್ದ ಅವರ ಅಂತಿಮವಾದ ಶೂನ್ಯ ಅತ್ತಂದೆ ಬೇತೆ ಇಂಚಿನಲ ಇಜ್ಜಿ ಪಂಡದು ಶೂನ್ಯವಾದಿನಕ್ಲು ಪನ್ಪೇರು. ಅದೇ ಸೈತನ ಮುಗಿನ ಅದೇ ಪಂಡ ಅಕ್ಲ ಅಂಚೆನೆ ಅಂಚದ ಮಾಯವಾದ ದರ್ಶನಡ್ ಈ ಪ್ರಜ್ಞೆನ ಅಭಾವನ ಪ್ರಜ್ಞೆದ ಅಭಾವನ ನಿರ್ವಾಣ ಪಂಡದು ಲೆಪ್ಪರಾತನ ಪ್ರಭುಪಾದ ಪನ್ಪೇರು. ಸಾಂಖ್ಯ ಮಾಯವಾದ ದರ್ಶನದ ಈ ಪ್ರಜ್ಞೆನ ಅಭಾವನ ನಿರ್ವಾಣ ಪಂಡದು ಲೆಪ್ಪರಾತನಿಗೆ. ಅಂಚದು ಆತ್ಮ. ಅದೇ ಅಂಚದ ಆತ್ಮರ್ದೇ ಶಕ್ತಿ ತಿಕ್ಕುನೆ. ಕುರಾನುಡು ರೂಹು ಪನ್ಪೇರು, ಬೈಬಲ್ಡು ಸೋಲ್ ಪನ್ಪೇರು, ನಮ್ಮ ವೇದ ಪುರಾಣ ಸಂಹಿತ ಸ್ಮೃತಿಟ್ಟು ಪೂರ ಆತ್ಮ. ಅವೇ ಆತ್ಮರ್ದು ಪೂರೈಕಲ ಶಕ್ತಿ ತಿಕ್ಕುನೆ. ಅಂಚದ ನೆಕ್ಸ್ಟ್ ಶ್ಲೋಕ ತೂಕ ನಮ್ಮ 18ನೇ ಶ್ಲೋಕ. ಅಂಚದ ರಡ್ ಕ್ವಶನ್ ಕೇಂಡೇರು. ಅದೇ ನಮ್ಮ ತುಯ್ಯ ದಾದ ಕ್ವಶನ್ ಆದಿತ್ತು ನಾನು ಕೂಡ ರಿಪೀಟ್ ಮನ್ಪೇವೆ. ಅಂಚದ ಒಂಜಿ ಭೌತಿಕ ಪ್ರಕೃತಿ ಜೀವಾತ್ಮನಿ ಯಾಪಾಂಡಲ ಬಿಡುಗಡೆ ಮನ್ಪುಂಡ. ಅವು ಶಾಶ್ವತವಾದ ಪರಸ್ಪರ ಆಕರ್ಷಣೆ ಒಂದು ನೆಡ್ದವರ ಐಕ್ ಅಗಲಿಕೆ ಇಂಚಾವು. ಅದೇ ಅವು ಇಂಚ ಹಿಡಿದು ಬಿಡುಗಡೆ ಅವು. ಆ ವಿಷಯ ಅಂಚದ ಇತ್ತೆ ನೆಕ್ಸ್ಟ್ ಶ್ಲೋಕ 18ನೇ ಶ್ಲೋಕದಾದ ಪನ್ಪೆ ನಮ್ಮ ತೆರಿಯೋನೇರ ಪ್ರಯತ್ನ ಮನ್ಪುಗ ಮೂಜಿ ಸರಿ ಪನ್ಪೇವೆ ಶ್ಲೋಕ ಪಂಡ ಭಾಗವತಂ ಅಂಚಿನ ಒಂಜಿ ಗ್ರಂಥ ಎತ್ತು ಶ್ರದ್ಧಾ ಭಕ್ತಿ ನಮಕೇನ್ವ ಅಧ್ಯಯನ ಮನ್ಪ ಅದೇ ಆ ತೆಡ್ಡೆಡ ವಾರ್ತಾಪು ಮಕ ನಮ್ಮ ಬುದ್ಧಿ ಇರ್ದು ನ ಬುದ್ಧಿಯ ನ ಚ ಟೀಕಯ. ಅವೇ ನೆನಪುದಿಲ್ಲ ಅಪ್ಪಗಲವೇ ಕೂಡ ಕೂಡ ರಿಪೀಟ್ ಪನ್ಪುನ್ನೆ ಶಿವಜಿಯ ಪನ್ಪೇರು. ಅಹಂ ವೇದ್ಮಿ ಶುಕೋವೇತಿ ಎಂಕ ಗೊತ್ತುಪ್ಪು ಭಾಗವತಂದ ಬಗ್ಗೆ ಶುಕದೇವ್ ಗೋಸ್ವಾಮಿ ಗೊತ್ತುಪ್ಪು ವೇದವ್ಯಾಸರ್ನ ಮಗಕ್. ವ್ಯಾಸೋ ವೇತ್ತಿನ ವೇತ್ತಿವ ವೇದವ್ಯಾಸರ ಗೊತ್ತುಪ್ಪೆಲ್ಲ ಚಾನ್ಸ್ ಉಂಡು ಗೊತ್ತಿಜ್ಜಂದು ಎಪ್ಪೆಲ್ಲ ಚಾನ್ಸ್ ಉಂಡು. ಅಣ್ಣ ಭಾಗವತಂ ಭಕ್ತ್ಯಾ ಭಾಗವತಂ ಗ್ರಾಹ್ಯಂ ಭಕ್ತಿರ್ದು ಮಾತ್ರ ಭಾಗವತನ ಅರ್ಥಮಂತೋನಲ್ಲಿ ನ ಬುದ್ಧಿಯ ನ ಚ ಟೀಕಯ ನ ಬುದ್ಧಿರ್ದ ಅರ್ಥಮಂತೋನಲ್ಲ ಟೀಕರ್ದ ಅರ್ಥಮಂತೋನಲ್ಲ ಇಜ್ಜಿ. ಅವೇ ಬಣ್ಣ ಬುದ್ಧಿ ಬೋಡೆ ಅಣ್ಣ ಭಕ್ತಿರ್ದು ಕೂಡ್ನ ಬುದ್ಧಿ ಬೋಡ ಅಪ್ಪಗ ಭಾಗವತ ಅರ್ಥ ಆಪುನು. ಅದೇ ಭಕ್ತಿ ಇಜ್ಜನ ಬುದ್ಧಿ ಅವು ಏತಾಂಡಲ್ಲ. ಅದೇ ನಾಸ್ತಿಕೆಲ್ಲ ಒಳ್ಳೆಯರು ಮಸ್ತ್ ಜನ. ಅದೇ ಅಕ್ಲೇನು ಬುದ್ಧಿವಂತರಂದು ಒಳ್ಳ ಶಾಸ್ತ್ರ ಪಂತಿಜರು. ಅದೇ ಬುದ್ಧಿವಂತರಾಯಿನ ಅಕ್ಲು ನಾಸ್ತಿಕರು ಅತ್ತಿಗೆ ಅಕ್ಲು ನಾಸ್ತಿಕರ ಆದ ಉಪ್ಪರೆ ಚಾನ್ಸೇ ಇಜ್. ಅದೇ ವಿದುರ ಫಸ್ಟ್ ವಿದುರ ನೀತಿರವೇ ಪಂಪೇರು. ನಿಷೇವತೆ ಪ್ರಶಸ್ತಾನಿ ನಿಂದಿತಾನಿ ನ ಸೇವತೆ ಅನಾಸ್ತಿಕ ಶ್ರದ್ಧಾನ ಏತತ್ ಪಂಡಿತ ಲಕ್ಷಣಂ. ಅದೇ ತಿರಿನಕ್ಲ ಲಕ್ಷಣ. ಅನಾಸ್ತಿಕ ಅಕ್ಲ ನಾಸ್ತಿಕರಾದ ಪೂಜರಿಗೆ ಶ್ರದ್ಧಾನ ಶ್ರದ್ಧೆ ಧರ್ಮ ದೇವರ ಐಟು ಮತ ಗ್ರಂಥಡ್ ಮತ ಶ್ರದ್ಧೆ ಉಪ್ಪಣಿಗವೆ ಅಂಜದಿತ್ತೆ. ನಮ್ಮ ಈ ಶ್ಲೋಕನ ರಿಪೀಟ್ ಮನ್ಪುಗ ಮೂಜಿ ಸರಿ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ಪನ್ಕವೆ ಬಾರಿ ಪೊಲ್ಲುದ ವಿಚಾರನ ಮುಲ್ಪಲ ಪನ್ಪೇರ. ಯಥಾ ಗಂಧಸ್ಯ ಭೂಶ್ಚ ನ ಭಾವ ವ್ಯತಿ ರೇಖಥ
आपं रसस्य च यथा तथा बुद्धे परस्य च यथा गन्धस्य भूतेश्च न भावो व्यतिरेकता आपं रसस्य च यथा तथा बुद्धे परस्य च ನಾನು ಹೊರ ಪನ್ಪೆ ಒಬ್ಬ ಮಾತೆರ್ಲ ನಮ್ಮ ಶ್ಲೋಕ ರಿಪೀಟ್ ಮನ್ಪುಗ ಯಥಾ ಗಂಧಶ್ಚ ಭೂತಶ್ಚ ನ ಭಾವೋ ವ್ಯತಿರೇಕತಾ आपं रसस्य च यथा तथा बुद्धे परस्य च यथा गन्धस्य भूतश्च न भावो व्यतिरेकता आपं रसस्य च यथा तथा बुद्धे परस्य च ಮಾತೆಲ್ಲ ಶ್ಲೋಕ ಪಲ್ಲೆವೆ ಹರೇ ಕೃಷ್ಣ ಕೃಷ್ಣ ಹರೇ ಕೃಷ್ಣ ಯಥಾ ಗಂಧಶ್ಚ ಭೂಮಿಶ್ಚ ಅಭಾವೋ ಭಾವೋ ವ್ಯತಿರೇಕತಃ ರಹಸ್ಯ ಚ ಯಥಾ ತಥಾ ಯಥಾ ತಥಾ यथा गन्धस्य भूतेश्च न भावो व्यतिरेकता आपं रसस्य च यथा तथा बुद्धे परस्य च यथा इंच गंधस्य वासने भूमे भूमि च बೊಕ್ಕ ನ ಭಾವ ಇರುವಿಕೆ ಇಜ್ಜಿ ವ್ಯತಿರೇಕತ ಬೇತೆ ಬೇತೆಯಾದ ಆಪಂ ನೀರ್ದ ಅವೇ ನೀರ್ದ ಆಪಂ ಪಂಡ ನೀರು ಬೊಕ್ಕ ದಾದ ಪನ್ಪೇರು ಆಪಂ ಪಂಡ ನೀರು ಬೊಕ್ಕ ನೀರು ಗೊಂಜಿ ನಮ್ಮ ತುಪ್ಪ ಅದೇ ಭಗವದ್ಗೀತೆ ಕುಡೊಂಜಿ ಶಬ್ದ ಬರ್ಪುಂಡು ಓಕೆ ಓಕೆ ನೆಕ್ಸ್ಟ್ ತುಕ್ಕವೇ ರಸಸ್ಯ ರುಚಿತ ಚ ಬೊಕ್ಕ ಯಥ ಇಂಚ ತಥ ಅಂಚನೆ ಬುದ್ಧೆ ಬುದ್ಧಿದ ಪರಸ್ಯ ಚೈತನ್ಯದ ಪ್ರಜ್ಞೆ ಚ ಬೊಕ್ಕ ಅಂಚದ ಮುಲ್ಪ ಪನೊಂದುಲ್ಲೆ ಜಡತ್ತ ಬಗ್ಗೆವೆ ಪಂಡ ಭೂಮಿ ಬೊಕ್ಕ ಐತ ಗಂಧದ ಇಜಿನ ನೀರು ಬೊಕ್ಕ ಐತ ರುಚಿತ ಪ್ರತ್ಯೇಕ ಅಸ್ತಿತ್ವ ಇಜ್ಜಂದ ಇಪ್ಪುನಂಚನೆ ಬುದ್ಧಿ ಬೊಕ್ಕ ಪ್ರಜ್ಞೆದ ಪ್ರತ್ಯೇಕ ಅಸ್ತಿತ್ವ ಇಪ್ಪಂದು ಐನ್ ಮುಲ್ಪ ಪನೊಂದುಲ್ಲೆ ಅದೇ ಭೂಮಿ ಇಜ್ಜಿಂಡ ದಾದೆ ಇಜ್ಜಿ ಪರಿಮಳ ಇಜ್ಜಿ ಅದೇ ಪುಣ್ಯೋ ಗಂಧ ಪೃಥ್ವೀಂವಾ ಭಗವದ್ಗೀತೆ ಬರ್ಪುನವೇ ನೆನಪುಂಡೆ 7.8 ಅವೇ 7ನೇ ಅಧ್ಯಾಯದ 8ನೇ ಶ್ಲೋಕಡೆ ಭಗವಂತ ಪನ್ಪೇರು ಸಾರಿ 9 ಅದೇ 9 ಅವೇ ಪುಣ್ಯೋ ಗಂಧ ಪೃಥ್ವ್ಯಾಂವಾ ಪೃಥ್ವ್ಯಾಂ ಚ ಅಂಚದ ಯಾನು ಭೂಮಿದ ಮೂಲ ಪರಿಮಳ ಅಂಚದ ಭೂಮಿ ಇಜ್ಜಿಂದ ಪರಿಮಳ ಇಜ್ಜಿ ತುಲ ಏನು ಮಲ್ಪ ಪನ್ಪೇರು ಪಣ ಐತ ಸಂಬಂಧ ಅಂಚನೆ ಆಕಾಶ ಇಜ್ಜಿಂದ ಶಬ್ದ ಇಜ್ಜಿ ಸ್ಪೇಸ್ ಇಜ್ಜಿಂದ ಸೌಂಡ್ ಕೇನು ಜೊತೆ ಕೇಬಿನ ಬಂದು ಅನ್ಪ್ಲೆ ಅದೇ ಫುಲ್ಲು ಸೌಂಡ್ ಕೇನು ಇಜ್ಜಿ ಅಂಚದ ನೀರು ಐತ ರುಚಿ ಪ್ರತ್ಯೇಕ ಅಸ್ತಿತ್ವ ಇಜ್ಜನೆ ನೀರು ಇಜ್ಜಿಂದ ರುಚಿ ಇಚ್ಚಿ ಅದೇ ಅಂಚೆನೆ ಮುಲ್ಪ ಐನ್ ಪನೊಂದುಲ್ಲೇರು ಪಂಡ ಐತ ಎಕ್ಸಾಂಪಲ್ ದ ಮುಖಾಂತರ ನಮಕ್ ತೆರಿಪಾದು ಕೊರೊಂದುಲ್ಲೇರು ಭೂಮಿ ಬೊಕ್ಕ ಐತ ಗಂಧದ ಪರಿಮಳದ ಇಜ್ಜಿಂದ ನೀರು ಬೊಕ್ಕ ಐತ ರುಚಿತ ಪ್ರತ್ಯೇಕ ಅಸ್ತಿತ್ವ ಇಜ್ಜಂದ ಇಪ್ಪುನಂಚನೆ ಬುದ್ಧಿ ಬೊಕ್ಕ ಪ್ರಜ್ಞೆದ ಪ್ರತ್ಯೇಕ ಅಸ್ತಿತ್ವ ಇಪ್ಪಂದು ಬುದ್ಧಿ ಬೊಕ್ಕ
ಪ್ರಜ್ಞೆ ಅದೇ ಐತ ಪ್ರತ್ಯೇಕ ಅಸ್ತಿತ್ವ ಇಪ್ಪನ್ ಅಂಚದ ಇದನ್ ಬಾರಿ ಪೊರ್ಲೂರ್ ಪ್ರಪದ್ ಮುಲ್ಪ ಪನ್ಪರ್ ನಮಕ್ ದಾದ ಪಂಡ ಭೌತಿಕ ವಸ್ತುಲ ಗಂಧಯುಕ್ತ ಆದಿಪ್ಪುಂಡು ಪನ್ಪುನ ಉದಾಹರಣೆನು ಮುಲ್ಪ ಕೊರೆರಾತುಂಡು. ಒವೇ ಭೌತಿಕ ವಸ್ತುಲಗೆ ಗಂಧಯುಕ್ತ ಆದಿಪ್ಪುಂಡು ಪನ್ಪುನ ಉದಾಹರಣೆ. ಗಂಧಯುಕ್ತ ಆದುಂಡು ಪಂಡ ಪರಿಮಳಡ್ದು ಕೂಡ್ನ ಆದುಂಡು ಪನ್ಪುನ ಉದಾಹರಣೆನು ಮುಲ್ಪ ಕೊರ್ತೆರು ಪಂಡ ಪೂ ಪೂ ಅದೇ ನಮಗ್ ಮಾತೆರೆಗ್ಲು ಹೋತುಂಡು. ಭೂಮಿ ಪ್ರತಿಯೊಂಜಿ ಒಂಜಿ ಗಂಧನು ಹೊಂದುದುಪ್ಪುನು. ಅದೇ ಭೂಮಿಡ್ ಪ್ರತಿಯೊಂಜಿಲ ತೂವೆ ಒಂಜೊಂಜೆ ಪರಿಮಳನು ಹೊಂದುದುಪ್ಪು. ಜಡರ್ದು ಗಂಧನು ಬೇರ್ಪಡಿಸಂಡ ಜಡನು ಗುರುತಿಸರಾಪುಜಿ. ಜಡ ವಸ್ತುಡ್ದು ನಮ್ಮ ಪರಿಮಳನ ಸಪರೇಟ್ ಮಂತನ ಇನ್ನು ಗುರುತಿಸರಾಪುಜಿ ಅಂತ ಪನ್ಪೇರು. ನೀರಿಗ ರುಚಿ ಇಜ್ಜಿಂಡ ನೀರಿಗ ಅರ್ಥನೇ ಇಪ್ಪುಜಿ. ಅದೇ ನೀರು ಪಣ ಮುಲ್ಪ ಭಗವದ್ಗೀತೆ ಎನ್ಮನೆ ಶ್ಲೋಕ ಭಗವಂತ ಪನ್ಪೇರು ತುಳು ಮುಲ್ಪ ಗಂಧದ ಎಕ್ಸಾಂಪಲ್ ಉಂಡು. 7.9 7.8 ನೀರ್ದ ರಸೋಹಂ ಅಪ್ಸು ಕೌಂತೆಯ ಅರ್ಜುನನ ನೀರಿಡು ರುಚಿ ಭೂಮಿಡು ಪರಿಮಳ ಅಂದ್ ಕೃಷ್ಣ ಸೀದ ಪನ್ಪೇರು. ಅವೇ ಅಂಚದು ಐನೆ ಮುಲ್ಪ ತಿರಿಪಾವನೆ ಅಂಚದು ಜಡರ್ದು ಗಂಧನ್ ಬೇರ್ಪಡಿಸಣ ಜಡನು ಗುರುತಿಸಾರ ಆಪುಜಿ. ನೀರಿಗ ರುಚಿ ಇಜ್ಜಿಂಡ ನೀರಿಗ ಅರ್ಥನೇ ಇಪ್ಪುಜಿ. ಅಂಚದ ಅಗ್ನಿಡ್ ಶಾಖ ಇಜ್ಜಿಂಡ ಅಗ್ನಿಗ ಅರ್ಥ ಇಚ್ಚಿ. ಅದೇ ಸೂಪ್ ಅನ್ನಾಗ ಅಲ್ಪ ಶಾಖ ಬೋಡೆ ಶಾಖಲ ಬೋರ್ಡ್ ಲೈಟ್ಲ ಬೋರ್ಡ್. ಅದೇ ಸೂಪ್ ಎತ್ತೊಂದುಂಡು ಪಂಡ ಅದೇ ಅಲ್ಲಿ ಬೆಚ್ಚ ಶಾಖ ಅದೇ ಹೀಟ್. ಅಂಚದ ಫೈರ್ ಪ್ರೊಡ್ಯೂಸರ್ ಹೀಟ್ ಆ್ಯಂಡ್ ಲೈಟ್. ಅದೇ ಹೂವಿನ ಉತ್ಪಾದನೆ ಮನ್ಪುಂಡು ಪ್ರಕಾಶನ್ಲ ಬುಲ್ಪುಲ್ನ ಶಾಖಲ್ನ ಹೀಟನ್ ಪ್ರೊಡ್ಯೂಸ್ ಮನ್ಪುಂಡು. ಅದೇ ಅಂಚದ ಅಗ್ನಿಡ್ ಶಾಖ ಇಜ್ಜಿಂಡ ಅಗ್ನಿಗ ಅರ್ಥನೇ ಇಜ್ಜಿ ಐನು ಸೂನೆಂಚ ಪನ್ಪುಂಡು. ಅದೇ ಸೂನೆಂಚ ಪನ್ಪುಂಡು ನಮ್ಮ ಐನ್ ಪನೊಂದುಲ್ಲ. ಅಂಚೆನೆ ಬುದ್ಧಿದ ಅಭಾವ ಇಜ್ಜನಪ್ಪಗ ಇಪ್ಪುನಗ ಪಂಡ ಅಭಾವ ಇಪ್ಪುನಗ ಬುದ್ಧಿಗ ಚೇತನಗ ಅರ್ಥನೇ ಇಜ್ಜಿನ್ ಪನ್ಪೇರು. ಚೇತನ ಅಂಚ ನಮ್ಮ ಮಾತೆಲ್ಲ ಚೇತನಾತ್ಮ. ಅದೇ ನಮ್ಮ ಮಾತೆಲ್ಲ ದೇವರ ಅಂಶ ಪಂಡ ಈ ಭೌತಿಕ ಜಗತ್ತರ ದಾದಾಪುಂಡು ಬತ್ತದು ಆತ ಪಂಡ 99.9% ಜನಲ ಈ ವಿಷಯ ಅರ್ಥ ಮಂತುಂಜರು. ಅರ್ಥ ಮಂತೊನ್ನಕ್ಲೆಗ್ಲ ಗೊಂದಲ. ಅದೇ ಒಂಚನ ಒಂಜಿ ಮಾನೊಂದುಲ್ಲ ಅದೇ ಕ್ಲಾಸ್ ಕೇಂದ ಅದೇ ಕ್ಲಾಸ್ ಪಂಡು ಪಂಡದ ಎಂಕ್ಲ ಮಂಡೆಡ್ ಕುಲ್ಲಾದೇರು ಎಂಕ್ಲು ಶರೀರ ಅತ್ತ ಆತ್ಮ ಅದೇ ಅಣ್ಣ ರಿಯಲೈಸೇಷನ್ ಆಪುನಕ್ಲಿಯತ್ತು ಜನ ಪನ್ಲೆಗೆ. ಅದೇ ಪಂಡ ಈ ವಿಷಯನ ಅರ್ಥ ಮಂತೊನ್ನಕ್ಲಿಯತ್ತು ಜನ ಅದೇ ಅರ್ಥ ಮಂತೊನ್ನಕ್ಲೆ ತಿಕ್ಕುಜರು. ಅವೇ ಈ ವಿಷಯನ ಅರ್ಥ ಮಂತೊನ್ನಕ್ಲೆ ಬಾರಿ ಕಮ್ಮಿ. ಇದನ್ನು ಶಾಸ್ತ್ರ ಪನ್ಪುಂಡು ನಮ್ಮ ತೆರೆಯೋಡಾಯಿನ ವಿಷಯ. ಅವೇ ಬಾರಿ ಸ್ಪಷ್ಟವಾದ ನಮ್ಮ ಶಾಸ್ತ್ರಲೆಡ್ ಈ ಪೂರ ವಿಚಾರನ ತಿರಿಪಾದು ಕೊಡ್ತಾರೆ. ಅವೇ ನಮ್ಮ ಇದನ್ನು ತೆರೆಯೋಡಿಗೆ ಫಸ್ಟ್ ಅಧ್ಯಾತ್ಮಡು ದೀಪನ ಫಸ್ಟ್ ಸ್ಟೆಪ್ ಪಂಡ ಯಾನ್ ಈ ಶರೀರತ್ ಯಾನ್ ಆತ್ಮ. ಯಾನ್ ಈ ಶರೀರತ್ ಯಾನ್ ಆತ್ಮ. ಅಂಚೆನೆ ಬೊಕ್ಕ ಯಮರಾಜರ್ ಪನ್ಪೇರು ಪಂಡ ಈ ಆತ್ಮ ಸಾಕ್ಷಾತ್ಕಾರ ಪನ್ಪುನ ಉಂಡತೆ ಅದು ಸುಲಭದ ವಿಷಯ ಇತ್ತು. ಪಂಡ ಎರೆಗ್ ಆತ್ಮಜ್ಞಾನ ಬರೋಡಿಗೆ ಪಂಡ ಯಮರಾಜರ್ ಪನ್ಪೇರು ನಚಿಕೇತಗ ಕಥಾ ಉಪನಿಷತ್ತುಡು 2ನೇ ಅಧ್ಯಾಯಡೆ ನಚಿಕೇತ ಅಧರ್ಮದ ಸಾದಿಡ್ ನಡಪು ನಾಯಗು ಪಂಡ ಈ ಕಲು ಪನ್ಪುನ ಕಪಟ ಇದನ್ ಬುಡನ್ ನಾಯಗು ಈ ಆತ್ಮಜ್ಞಾನ ಯಾಪಗ್ಲ ಸಿದ್ಧಿಸವಜಿನ್ ಪನ್ಪೇರು. ಅಂಚದು ಬೊಕ ಇರು ಕಣ್ಣು ಕೆಬಿ ಇಂಚಿನ ಇಂದ್ರಿಯಲೇನು ಕಂಟ್ರೋಲ್ಡ್ ದೀಪುಜರ್. ಅದೇ ಅಂಚದ ಮನಸ್ಸು ಕಂಟ್ರೋಲ್ಡ್ ಇಜ್ಜಿ ಅಂಚದ ಅಕ್ಲು
ಖಾಲಿ ಓದುನ ತಕ್ಷಣ ಕೇನ್ನ ತಕ್ಷಣ ಅಕ್ಲೆಗ್ ಆತ್ಮದ ದರ್ಶನ ಆಪುಜಿನ್ ಪನ್ಪೇರು ಅಂಚದ ಪಂಡ ನಮ್ಮ ಅಧ್ಯಾತ್ಮದ ದುಂಬು ಪೋಂಡ ಅದೇ ನಮ್ಮ ನಡವಳಿಕೆ ಎಡ್ಡೆ ಬೋಡು ಅದೇ ಅಕ್ಲೆ ಎಡ್ಡೆ ನಡವಳಿಕೆ ಎತ್ತನಕ್ಲ ಅದು ಪೋಡು ಬೊಕ್ಕ ಇಂದ್ರಿಯದ ಮಿತ್ತ ಅಕ್ಲೆ ಕಂಟ್ರೋಲ್ ಬೋಡು ಅದೇ ಏಕಾದಶಿ ಪತ್ತುನೆ ಕಾಣೆ ಬೇಗ ಲಕ್ಕುನೆ ದೇವರನ ವಿಷಯಕ್ಕೇನುನೆ ದೇವರನ ನಾಮಸ್ಮರಣೆ ಮನ್ಪುನೆ ಅಂಚದ ಬೊಕ್ಕ ಮನಸ್ಸು ಚಂಚಲಾಯಿನ ಅದೇ ಪ್ರಶಾಂತತೆ ಇಜ್ಜನ್ ಅಕ್ಲೆಗ್ ಅದೇ ಪ್ರಶಾಂತತೆ ಇಜ್ಜನ್ ಅಕ್ಲೆಗ್ ಮತ ಆಪುಜಿ ಅಂಚದ ಮನಸ್ಸು ಚಂಚಲ ಇಜ್ಜನ್ ಅಕ್ಲೆಗ್ ಪ್ರಶಾಂತ ಆದ ಇಪ್ಪನಕ್ಲೆಗ್ ಮಾತ್ರ ಜ್ಞಾನ ಸಾಕ್ಷಾತ್ಕಾರವಾದ ಕನ್ವರ್ಟ್ ಆಪುನು ಪನ್ಪೇರು ಆ ಜ್ಞಾನ ಸಾಕ್ಷಾತ್ಕಾರಕ್ಕೆ ಬರ್ಪುನಕ್ಲೆ ಅಕ್ಲೈನ ರಿಯಲೈಸ್ ಮಂತೊಂದ್ಬೇರು ಇದೇನೆ ಯಮರಾಜರ್ ಪನ್ಪೇರು ಅವೇ ಅಂಚದು ಸಾಕ್ಷಾತ್ಕಾರ ಮಂತೊಂದು ಬಾಯಿಡ್ ಪನ್ಪುನ ಸುಲಭ ಅಂಚ ನಮ್ಮ ಆ ಸಾದಿ ನಡಪುಡ್ದಾಯ್ ಪನ್ಪುನೆ ಅದೇ ಆ ಸಾದಿ ನಡತನೇ ನಮಕ್ ಸಾಕ್ಷಾತ್ಕಾರ ಆಪುನೆ ಪಂಡ ಐತಾ ಎಕ್ಸ್ಪೀರಿಯನ್ಸ್ ಆಪುನು ಭಕ್ತಿ ಪಂಡ ನಮಕ್ ಭಕ್ತಿ ಮನ್ಪುನಕ್ಲೆಗುಂಡತೆ ದೇವರನ ಡೈರೆಕ್ಟ್ ಅನುಭವ ಆಪುನು ಅದೇ ಏರ್ಲ ಸರ್ಟಿಫಿಕೇಟ್ ಕೊರೋಡು ಇಜ್ಜಿ ಅದೇ ಅಕ್ಲೆಗೆ ಎಕ್ಸ್ಪೀರಿಯನ್ಸ್ ಆಪುನು ಅಂಚೆ ಭಕ್ತಿ ಮನ್ಪುನಕ್ಲೆಗೆ ನು ಗೊತ್ತುಂಡು ಭಾಗವತನೇ ಪನ್ಪುಂತುಲೆ ನಮ್ಮ ಬಾರಿ ಪೊರ್ಲುದ ಶ್ಲೋಕ ಬರ್ಪುಂಡು 11ನೇ ಸ್ಕಂದ ಭಾಗವತಂ ನಿಮ್ಮಲ್ಪ ತೋಜಾವೆ ಮಾತೆರೆಗ್ಲತೆ ಅಂಚೆ 11ನೇ ಸ್ಕಂದ 2ನೇ ಅಧ್ಯಾಯ ಬಾರಿ ಪೊರ್ಲುದ ಚರ್ಚನೆ ನಿಮಿ ಮಹಾರಾಜರ ಬೊಕ್ಕ ನವಯೋಗೇಂದ್ರ ಅಂಚದು ಐಟ್ ಬಾರಿ ಪೊರ್ಲುದ ಶ್ಲೋಕ ಪನ್ಪೇರು ತುಲೆ 42ನೇ ಶ್ಲೋಕ ಭಕ್ತಿ ಇತ್ತನಕ್ಲೆಗ್ ದಾದ ಬರ್ಪುನಿಗೆ ರಿಯಲೈಸೇಷನ್ ಆಪುನಿಗೆ ಪರ್ಸನಲ್ ಅದೇ ತುಲೆ ಇದು ಒಂಜಿ ಲೈನ್ ನಮ್ಮ ಅರ್ಥ ಮಂತೊಂಡೆವು ಮುಲ್ಪ ಭಕ್ತಿ ಪರೇಶಾನುಭವೋ ವಿರಕ್ತಿರ್ ಅನ್ಯತ್ರ ಚ ಈಶ ತ್ರಿಕ ಏಕಕಾಲ ಡಿವೋಷನ್ ಡೈರೆಕ್ಟ್ ಎಕ್ಸ್ಪೀರಿಯನ್ಸ್ ಆಫ್ ದ ಸುಪ್ರೀಂ ಲಾರ್ಡ್ and detachment from other things ಅದೇ ಎರೆಗ್ ನಿಜವಾದ್ಲ ಭಕ್ತಿ ಉಂಡಿಗೆ ಪಂಡ ಐಟು ಗೊತ್ತಾಪ ನಮಕ್ ಅಕ್ಲ ಒಯ್ಟ್ಲ ಓವರ್ ಅಟ್ಯಾಚ್ಮೆಂಟ್ ಒಪ್ಪುಜಿ ಏತ್ ಬೋರ್ಡ್ ಆತಾಕ್ಲೆ ಗೊತ್ತು ನಾವು ಅವೇ ಅಂಜದ ಭಕ್ತಿ ಪರ ಈಶಾನುಭವ ಅಕ್ಲೆಗ್ ಡೈರೆಕ್ಟ್ ಎಕ್ಸ್ಪೀರಿಯನ್ಸ್ ಆಪನ ಅಕ್ಲ ಒಲ್ಪಲ ಗೊಂದಲಗ್ ಪೋಪುನ್ನೆ ಇಜ್ಜರ್ ಅಕ್ಲೆಗ್ ಅಗ್ಲ ಲೈಫ್ ಸೀದಾ ಓಲ್ಲ ಕನ್ಫ್ಯೂಷನ್ ಇಜ್ಜ ಅಕ್ಲೆಗ್ ಅವೇ ಅಂಚದ ಪಂಡೆ ಚೈತನ್ಯ ಚರಿತಾಮೃತಡ್ ಇಂಚಿನನೆ ಒಂಜಿ ಶ್ಲೋಕ ಬರ್ಪುಂಡು ಅಲ್ಪದಾದ ಪನ್ಪೆರ್ ಪಂಡ ವೈರಾಗ್ಯ ವಿದ್ಯಾ ನಿಜ ಭಕ್ತಿ ಯೋಗ ಅಂದ್ ಅದೇ ನಿಜವಾಯಿನ ಭಕ್ತಿಡು ಅಕ್ಲೆಗ್ ವೈರಾಗ್ಯ ಉಪ್ಪುಣಿಗೆ ಇದು ಚೈತನ್ಯ ಚರಿತಾಮೃತ ಕೊರ್ಪುನ ಸ್ಟೇಟ್ಮೆಂಟ್ ವೈರಾಗ್ಯ ವಿದ್ಯಾ ನಿಜ ಭಕ್ತಿ ಯೋಗ ಅದೇ ದೇವರ ಮಾತ್ರ ಬೋಡೇನು ಬಾಕಿದಡು ಪೂರ ವೈರಾಗ್ಯ ಬತ್ತು ಉಡ್ಪುನಕ್ಲಿ ಅದೇ ಪಣ ವೈರಾಗ್ಯ ಪಣ ಬುರ್ದು ಪಲಿ ಪೊಡುನತ್ತವೆ ನಮ್ಮಡಿ ಇತ್ತನ ಪ್ರಭುಜಿ ಬೂರ ಬುರ್ದು ಪಲಿ ಪಡಿಕ್ಲೇನ್ ಉಂಡು ಆಂಡ ಒಯ್ಟ್ಲ ಆಸಕ್ತಿ ಇಚ್ಚಿ ಪೂರ್ಣ ನಕಲ್ಡ ಅವೇ ಅಂಚದ ಇತ್ತಂಡಲ ಅಕ್ಲೆಗ್ ದಾದೆ ಇಜ್ಜಿ ಐಟ್ ಒಯ್ಟ್ಲ ಆಸಕ್ತಿ ಪನ್ಪುನೆ ಇಜ್ಜಿ ಅವೇ ಐನ್ ಶಾಸ್ತ್ರ ಪನ್ಪುನ ನಮ್ಮ ಮಹಾಭಾರತ ಮತ್ತು ತೂಂಡ ಓವೇ ಶಾಸ್ತ್ರ ಅಂಚ ಪನ್ಪುಜಿ ಬುರ್ದು ಬಲಿಪುನೇನು ವೈರಾಗ್ಯ ಅಂತ ಪನ್ಪುಜಿ ಪೂರಲ ಉಂಡಕಲ್ಲ ನನ್ನ ಒಯ್ಟ್ಲ ಆಸಕ್ತಿ ಇಚ್ಚಿ ಅದೇ ನಮ್ಮ ಜನಕ ಮಹಾರಾಜರ್ನ ಸ್ಟೋರಿ ತೋಲಿ ಅದೇ ಮಲ್ಲ ಮಲ್ಲ ರಾಜರ್ನ ಅಂಬರೀಷ್ ಮಹಾರಾಜರ್ನ ಪೂರ ಅಗಳ ಪೂರ ಉಂಡು ಅದೇ ಪರೀಕ್ಷಿತ್ ಮಹಾರಾಜ ಇಂಜ್ ಮಲ್ಲ ಮಲ್ಲ ರಾಜರ್ ನಕಲ್ನ ಎಕ್ಸಾಂಪಲ್ ಭಾಗವತ ಮಡ ತೋಲಿ ಅಂಚದ ಐನ್ ಮುಲ್ಪ ಬಾರಿ ಪೊರ್ಲುಡ್ ಪನ್ಪೇರು ಹರೇ ಕೃಷ್ಣ ಅಂಚದ ಆಲ್ರೆಡಿ ಟೈಮ್ ಆಂಡು